ನಮ್ಮ ರಾಜ್ಯಡೆ ರಾಜ್ಯಭಾರ ಮತ್ತೊಂದು ಬತ್ತಿಂಚಿತನ ಅಪ್ಪೆ ದುರ್ಗಾ ಪರಮೇಶ್ವರಿ ದೇವರನ ಮಹಾಪೂಜೆಗೆ ತರಡತಕ್ಕಾದು ಈ ಸಲ ಸಾನಿತ್ಯದ ವಜ್ರದ ಗಿಂಡೆಡು ವರ್ಷ ಇಂಚಿತನ ನಾಗಬ್ರಹ್ಮ ದೇವರನ ಚಿತ್ತವನ್ನು ನನ್ಮಲ್ಪೊಂದು ಕುಟುಂಬ ನಾಗ ದೇವರನ ಅರ್ಪಣೆ ಪಡೆತೊಂದು ನೆಲವಲ್ಲೇರು ಪುರುಷರ ಕಲಿಯುಗದ ಕಾರ್ಣಿಕ ದೇವರ ಬ್ರಹ್ಮೇರ ಬೈದ್ಯರನ ಸೂರ್ಯತಮನ ಧರ್ಮನ ಬತ್ತೊಂದು ನಮ್ಮ ರಾಜ್ಯಡು ಬ್ರಹ್ಮತ್ವ ನಮಕ್ 100 ಪಾಲು ಸ್ಥಾನಮಾನ ಮಡಸ್ಥಾನ ಗುತ್ತುಪರಿಕೆ ಕೂಡಿ ರಾಜ್ಯಡು ನಮ್ಮನ್ ಬತ್ತಿಂಚಿತನ ಕುಲಾಕೋಟಿ ಕುಟುಂಬ ಅಜ್ಜರ್ ಪದ್ದೇರ್ ಮೆಗ್ಗೆ ಪಲೆ ತಮ್ಮಲೆ 60 ಏಕರಾಶಿ ಮಲ್ತೊಂದು ಈ ಪಂಚವರ್ಣ ಮನ್ನಡ ಆರಾಧನೆ ಮಲ್ತೊಂದು ಬತ್ತಿಂಚನ ಪರಮಾತ್ಮೆ ಪಂಜುರ್ಲಿ ಅಪ್ಪೆ ವರ್ತೇಶ್ವರಿಗೆ ಮಲ್ಪಂಚಿತನ ಭಕ್ತಿದ ಪ್ರಾರ್ಥನೆ ಸ್ವಾಮಿ ಪರಮಾತ್ಮ ಪಂಜುರ್ಲಿ ಮಿತ್ತು ಭೂಮಂಡಲ ಗಣಮಣಿ ರೂಪನ ಧಾರಣೆ ಮಲ್ತೊಂದು ಈಶ್ವರ ಶಾಪ ಪಾರ್ವತಿವರ ಆಯುಷದ ಪಟ್ಟ ಜಪದ ಮಾಲಿನ ಧಾರಣೆ ಮಲ್ತೊಂದು ಜಗತ್ ಕಣ್ಣಾಯಿ ನಿಂಚಿತನ ತುಳುನಾಡ ಪರಶುರಾಮ ಶಿಷ್ಟಿನ ಜಪ್ಪಿಂಚಿತನ ಪುರ್ತು ಸಂದರ್ಭ ಧರ್ಮದಾಂತಿನ ಜಾಗಡ ಧರ್ಮನ ಶೋಧನೆ ಮಲ್ಪಾದ ಧರ್ಮಸ್ಥಳ ನಿರ್ಮಾಣ ಮಲ್ತೊಂದು ಬತ್ತ ದೇವೇರಿಯರು ದೈವೇರಿಕೆ ನಿಂಚಿತನ ಪೊರ್ತರು ಮಿತ್ತು ಮಂಜುನಾಥ ಗಿರಟಿಯನ ಅನ್ನಪ್ಪೆ ಎಂದು ಪನ್ಪ ಒಂದು ಬತ್ತ ನನ್ನ ಹಲವಾರು ಕೆಲವಾರ ಮುಂಚೆ ನಿರ್ಮಾಣ ಮಲ್ತೊಂದು ಬತ್ತ ಸೆಮಿಗಾಲ ಬತ್ತ ಸೆಮಿಗಾಲ ಬಂಜುರ್ಲಿ ಕುಪ್ಪೆಟ್ಟು ಬತ್ತ ಕುಪ್ಪೆಟ್ಟು ಬಂಜುರ್ಲಿ ಹಲವರ ಬತ್ತ ಹಲವರ ಬಂಜುರ್ಲಿ ನನ್ನ ಕುಟುಂಬದ ಅಧಿಕಾರದ ಶಕ್ತಿ ಬಡವಡ ಪೊನ್ನು ಶಕ್ತಿ ಬೋರ್ಡ್ ಪಂಪಿಂಚಿನ ತೀರ್ಮಾನ ಸ್ವಾಮಿ ಅಪ್ಪೆ ವರ್ತೇಶ್ವರಿ ಕೆಲ್ಲ ಬುತ್ತ ಮಾರನಾಡು ಐಕೂಡಿ ಸಂಸಾರ ನೀಲಮಾಚಾರಿನ ಪುಣ್ಯದ ಕರ್ಮದ ಜನರಿಗೆ ತಿಂಚಿತ್ತನ ಸತ್ಯ ತೂಕ ದೇವಿ ಮಂತ್ರ ದೇವಿ ಕೆಕ್ಕಿದ ಕರಿಮನೆ ಮೂಕು ಧಾರಿಸಪಟ್ಟ ಧಾರಣ ಮಲ್ತೊಂದು ವರ್ತಹಾಲಿ ವರ್ತೇಶ್ವರಿ ಪಂಪಿಂಚಿನ ಬುಧರ ಧಾರಣ ಮಲ್ತೊಂದು ಬರ್ತಿಂಚಿತನ ಸತ್ಯ ನನ್ನ ಬಂಜುರ್ಲಿಗೆ ತಗೆ ತಂಗಾಡಿ ಒಂದು ಕಲ್ಲುಟಿ ಬಂಜುರ್ಲಿ ವರ್ತೆ ಬಂಜುರ್ಲಿ ಒಂದು ನಾಮಧಾರಣ ಮಲ್ತೊಂದು ಹಲವಾರು ಜಾಗರು ಕೆಲವರ ಮುಂಚೆ ನಿರ್ಮಾಣ ಮಲ್ತೊಂದು ಅನ್ನಾಗ ತೋಜುಂಡಿ ದಿಕ್ಕು 100 ಪಾಲು ಸಂಸಾರ ಪುಣ್ಯದ ಮನ್ನಡು ಯಾವ ಶತಮಾನ ಕಾಲಡು ಊರ್ಧನ ಉಂಗುಚ ದೀತನ ದಿಷ್ಟಿ ಏರ್ದರ ಜಡ ಮಾನವರಿಗಿಂತಲೇ ಮದಿಪರ ಅಸಾಧ್ಯ ಈ ಪೊರ್ತರು ಕುಟುಂಬನ ಅಪೇಕ್ಷಣೆ ಮಲ್ತಾರೆ ತಮ್ಮೆ ಲಕ್ಕೆತ್ತಿನ ಸತ್ಯ ಅಪ್ಪೆ ಲಕ್ಕೆತ್ತಿನ ಸತ್ಯ ರಾಜ್ಯದ ಕಲಕಲೆ ಪಡಾಡು ಅಭೇದ ವಾಕ್ಯನಗೆ ನೋಡು ಒಂಜಿಕಿಂಡೆ ಪೇರು ಕರೋಡು ಪಂಪಿಂಚಿತನ ತೀರ್ಮಾನ ಜೊತೆ ಬಿದಾಡಿಂಚಿನ ಸಂಸಾರ ಈ ಪೊರ್ತರು ಬ್ರಹ್ಮೋತ್ತರ ದೀನಿಂಚ ದಿನಚಾರಿ ಅಂಗನಕ ಬಾಡಿಯರ್ ಗಜಕಂಬ ಏರೈ ಚಪ್ಪಾರ ವೈದ್ಯರ ಕೊಡಿ ಬಾಡಿ ಮಂಡಲಡ ಒಪ್ಪೈ ಗಗ್ಗರಡ ಲೆಪ್ಪೈ ಪ್ರತಿಮಾನಿಡ ಅನೇಕ ತರಿತ ಹೆಚ್ಚು ಕಮ್ಮಿ ಏರುಪೇರು ದಶಾದೋಷ ಕಿಂಜಮಲ್ಲ ಆಚಾರ ವಿಚಾರ ಪೋಯಿ ಮಾಯಕಾರ ವಿಷದ ಬಾಲಿತ್ತು ನಡ ಮಿತ್ತು ಪರಮಾತ್ಮ ಪಾದನು ಭಕ್ತನ್ಲ ಈ ಅಮೃತನ ಕುಟುಂಬದ ಸಿದ್ಧಿಯೋಗ ಮಲ್ಪೋನ್ಲ ಈ ಪೊರ್ತರು ಸ್ವಾಮಿ ಮಾಯಕಾರ ಆಕಾಶ ಬುಡ್ಲ ಭೂಮಿಗ ಉಂಡ್ಲ ಭೂಮಿ ಬುಡ್ಲ ಮಡಬೆಂಚ ನೋಡ್ಲ ಮಡಬೆಂಚ ನೋಡ್ಲ ಎಂಕಲ್ಲಕ್ಕ ಅಪ್ಪೆ ಪೆದ್ದು ಬಾಲಿ ಮಿತ್ತು ಮುಖ
Tabii.